ಬರ. ನಮಸ್ತೆ ಅಣ್ಣ. ಹಾ. ಕರೆಂಟ್ ಇಜ್ಜಿ ಇಲ್ಲಡು. ಮಕ್ಕ ಯಾನ್ ಮುಲ್ಪ ಇಂಚಿನ ಅನ್ಪುನಿ ಕರೆಂಟ್ನೇ ತೂಪುನಿ. ಇರ್ನ ಒರಿಯನ ಕಂಪ್ಲೇಂಟ್ ಹತ್ತು ಮೇರೆ ಸುಮಾರು ಜನ ಉಂಡು ದಾದೆ. ಅತ್ ಏತು ದಿನ ಉಂಡು? ಒಂಜರ ದಿನ ಉಂಡು ಕರೆಂಟ್ ಇಜ್ಜಿ ಮುಲ್ಪ. ಅನ್ ಮುಲ್ಪ ಲೈನ್ ಡೇ ಪೋತುಲತಿ. ಕಾಲ್ ಏತ್ ಮಲ್ದೇರ್ ಗೊತ್ತುಂಡ ನಿಕ್ಲೆಗ್? ಏರ್ಲ ಒಂಜಿಲ ಆಫೀಸ್ ನಿಕಲ್ನ ಫೋನ್ ದೇರ್ಪುಜೆರ್. ಫೋನ್ ದೆರ್ಪುವೆರಣ್ಣ, ಫೋನ್ ದೆರ್ಪಂದಾಲ ಜೋರಾರು ತಿಕ್ಕು ಜಾತೆ. ಇತ್ತೆ ಆಪುಂಡ? ಫೋನ್ ದೆಪ್ಪರೆ ಅನಗ ನಿಕಲ್ ದೀತ ಆಪುನು. ಇತ್ತೆ ಆಪುಂಡ? ಆಪುಂಡ, ಬೇಗ ಆಪುಂಡ? ಆಪುಣ 9 ನಿಮಿಷ. ಕ್ರಿಕೆಟ್ ಮ್ಯಾಚ್ ಉಂಡಿ. ಮುಲ್ಪರ್ದ ಕ್ರಿಕೆಟ್ ಮ್ಯಾಚ್ ಉಂಡು. ಓ, ಇತ್ತೆ ಇರೇಗ ಜೋಯ್ಪುನಿ ಕ್ರಿಕೆಟ್ ಮ್ಯಾಚ್ ಇದ ಕರೆಂಟ್ ಇಜ್ಜಂದಿನ ಅತ್ತು. ಕರೆಂಟ್ ಇಜ್ಜಿನ ಮಂಡ ಸೆಕೆ ತೂಲೆ, ಸೆಕೆ. ಹಾ, ಆವು ಆವು. ಒಂಜಿ ಫ್ಯಾನ್ ತಿರುಗುಜಿ, ಒಂಜಿ ಎಸಿ ಇಜ್ಜಿ. ನೇ ಯಾನ್ ಪನ್ಪುನೆಂದಾಂಡ ಈ ಲೈನ್ ಕರೆಕ್ಟ್ ಉಂಡು ಕರೆಂಟ್. ನಿಕ್ಲ ಫ್ಯೂಸ್ ಮೀನ್ ಪೋತುಂಡಾ? ಫ್ಯೂಸ್ ಮುಪ್ಪುನ ಮೂಲತ್ತೆ, ಎಂಕಲ್ ಎಂಚ ಪೋಪಿನಿ? ನಿಕ್ಲನ ಇಲ್ಲದ ಮೀಟರ್ ತಲ್ಪ ಒಂಜಿ ಫ್ಯೂಸ್ ಉಂಡು, ಅವು ಪೋತುಂಡಾ ತೂತಾರ? ಅವು ಸರಿ ಉಪ್ಪುಂಡವು, ಅವು ಪೋಪುಜವು. ಅವು ಪೋತುಂಡು ಹೆಚ್ಚಿನ ಅಂಶ. ಈ ರೈನ ತೂದು ನಿಕ್ಲ ಮೀಟರ್ ತಲ್ಪ ಪೋದು ನಿಕ್ಲ ಫೀಸ್ ಪೋತುಂಡ ಅಂತ ತೂಲೆ, ಅಯ್ಟ್ ಗೊತ್ತಾಪುನು. ಪೊಕ್ಕಡೆ ದಿನ ಎಂಗ್ಲೆಂತ ನರಕ ಬರ್ಪಾರು. ಮುಲ್ಪ ರಡ್ಡು ಗಂಟೆ ನಾ ಕಂಪಡ್ತು ಐಟ್ಲಜ್ಜಿ, ಈ ಪದ ಕಂಪಡ್ತುವೆ. ಮುಲ್ಪ ಸರ್ಕ್ಯುಲರ್ ಕರೆಕ್ಟ್ ಉಂಡು. ಅದು ಒಲ್ಪ ಅದು ಪರೆ ಈ ಒರಿಯನೇನಾ? ಆ? ಈ ಒರಿಯನೆ. ಬೊಕ ಇತ್ತೆ ಪೋಯಿನೇರು ಕಡ್ತೇನು ಪೋಯ್ಲತ್ತೆ. ಪೋಯರ ಅಲ್ಪ. ಅಲ್ಲಿ ಪಚ್ಚನಾಡ ತಲ್ಪ ಒಂಜಿ ಒಂದು ಆತನಿಗೆ. ತುಲಿ ತುಲಿ, ಬೇಗ ಮಲ್ಪುಲಿ, ಇದಲ್ಲ ಕೊರ್ಕ ಅದು ಮಲ್ಪುಲಿ. ಆ? ಅದು ಬೇಗ ಮಲ್ಪುಲೆ ಬಂಡೆ. ಎಂಗ್ಲೆ ಗೌರ್ಮೆಂಟ್ ಸಂಬಳ ಉಂಡು, ಈ ರಾತ್ರಿ ಇಂದು ಮಲ್ಪನ ಬರ್ಚಿ. ಅಂಚತ್ತು ಒಂಚೂರು ಫಾಸ್ಟ್ ಫಾಸ್ಟ್ ಮಲ್ಪುಲೆ, ಆ ಜೋಕುಲು ಬಬ್ಬೆ ವಾಡಿಯರು ಇಲ್ಲ. ನೀರು ಸತ್ಯ ಅದು ಪನ್ಪುಂಡ ಇರ್ನ ಇಲ್ಲದ ಫೀಸ್ ಪೋತುನ ಅಂದು ಸುರು ತುಲೆ ಅಲ್ಪ ಆಣತ ಕಡೆ. ಕಾಲ್ ಎಂಚಿನ ಒಲ್ಪ ಉಪ್ಪುಂಡವು piece? Fees metre ತಲ್ಪನೆ fees ಉಂಡು. Piece of fuse ಎಂಚಿನವು? Fuse fuse. Fuse fuse. ಒಂಜಿ ಸ್ಪೆಲ್ಲಿಂಗ್ ತಪ್ಪರೆ ಪುರ್ಸೊತ್ತು ಜೈನ್ ಪತ್ತೊನ್ವಾರ್. ಈರ್ ಎಂಚಿನ ಅಲ್ಪುನಿ ಮೂಲು ಕುಲ್ಲುದು ಎಂಚಿನ ಅಲ್ಪುನಿ ಮಿತ್ತು? ಓ, ನಾನು ಟ್ರಾನ್ಸ್ಫಾರ್ಮರ್ ಗೊಬ್ಬುನಿ. ಎಂಚಿನ? ಓಚೆ ಬೇಲೆ ಮಲ್ಪುನತ್ತೆ ಈ ಇಲ್ಲ. ಹಲೋ. ಕೇಳ. ಹಲೋ, ಅವು ಅಲ್ಪ ನಮ್ಮ ಮೇಯ್ನ್ ಉಂದುಂಡತ ಎಂಚಿನ ಸ್ವಿಚ್ ಸ್ವಿಚ್ ನಮ್ಮ ಬೋರ್ಡ್ ಉಂದೆತ್ತ ಹೋಯ್ತವು. ಸ್ವಿಚ್ ಬಾಕ್ಸ್ ತಲ್ಪ ಫ್ಯೂಸ್. ಆ switch switch box ದಲ್ಪ ಫ್ಯೂಸ್ ಉಂಡಿಗೆ, ಫ್ಯೂಸ್ ಕೆಂಪುದನಾ? ಓ. ಕೆಂಪುದ. ಅವು ಒಟ್ಟು ಏತ್ ಕಲ್ಲರ್ ಉಂಡುಗೆ. ಅತ್ತ ಆ ಅವು ಮೀಟರ್ ಉಂಡತ, ಮೀಟರ್ದ ಬರಿಟ್ಟು ಹಾ. ರೆಡ್ ಲೈಟ್ ಆಪುಂಡಕೇನ್ಲೆ ರೆಡ್ ಲೈಟ್? ಆ red light, red light ಆಪುಂಡಾ? ಅವುಲ ಗೊತ್ತು ಜೋಡು ಅತೆ. ನಿಕ್ಲ ಇಲ್ಲ ಏತ ಜನ ಉಂಡು ಅವು ಗೊತ್ತುಂಡ ಬರಿತೆಲ್ಲ ಏತ್ ಜನ ಉಂಡು ಗೊತ್ತುಂಡ? ಬುಡಿದಿಡ. ಹೊಡೆದ್ರೆ ಬಾರ. ಹಲೋ ನಾ ಓ ಸಾರಿ, ನಾನು ಎನ್ನ ಕುಡಿದ್ರು ಬಾತೀರಿ ನೀನು, ಸಾರಿ ಬಾರ್. ಹಲೋ ಅಕ್ಕ, ಇಂದು ಆ ಇಂದು ಸ್ವಿಚ್ ಬಾಕ್ಸ್ ಉಂಡತ್ತ, ಅಲ್ಪ ರೆಡ್ ಲೈಟ್ ಉಂಡು, ರೆಡ್ ಲೈಟ್. ಹಾಂ, ಅವು ಆಪನ ಅಲ್ಪ ಫೀಸ್ ತಾಳ್ದಲ್ಲ ತುಳಿಗೆ ದಲ್ಲ ಒಂಚೂರು ಜಾರ್ ಲೆಕ್ಕ ಉಂಡ ಅಂದ. ಓಕೆ ಓಕೆ, ಅಲ್ಲೇ ಫೀಸ್ ಜಾರ್ದನ್ಗೆ ಅವು. ಇದು ಎಂಜಿನ್ ಅಲ್ಪ. ಇರ್ನ ಬೊಡೇದು ಯಾವ ಫೀಸ್ ಸರಿ ಮಲ್ಪುಂಡು ಇತ್ತೆ. ಅಯ್ಯೋ, ಬುಡಿದಿ ಗೊತ್ತಾವ? ಓ. ಅವು ಸ್ವಿಚ್ ಮಾಡ್ರೆ. ಆ ಪೊಂಜೋ ಗೊತ್ತಾವ್, ಯಾ ಪೊಂಜೋ ಇರನ್ ತಿರ್ತು ಮಿತ್ತು ಮಲ್ಪುಂಡಿಗೆ ಫೀಸ್ ಒಂಜಿ ತಿಕ್ಕಾರ ಅಂತ. ಅರೆ ಕಷ್ಟ ಆಯ್ತು, ಎಂಚಿನ ಸೆಕೆ ಇಲ್ಲ ಮೂಲೆ ಕುಲ್ರೆ ಆಪುಜಿ. ಪನ್ಪಾರ್ ಮಾರ್ರೆ ಸೆಕೆ ಅಂದ. ಅಪ್ಪ ಎಂಕಲಿ ದೊಮ್ಮದ ಬೆಟ್ಟಿಗೆ ಲೈನ್ ಮ್ಯಾನ್ ನಕ್ಲಿ ಈ ನಮ್ಮನ್ನ ಬೇಲ ಅನ್ಪೋತೆ. ಎಂಕಲ್ನ ಬಗ್ಗೆ ನಿಕ್ಲು ಒಂತಾಂಡ ಯೋಚನೆ ಮಲ್ದಾರ ಅವು ಇಜ್ಜತೆ. ಒಕ್ಕಡೆ ಇಲ್ಲ ಎಂಚಿನ ಬಾತ. ಹಾಡು. ಒಂಜಿ ಮಿನಿಟ್, ಒಂಜಿ ಮಿನಿಟ್, ಒಂಜಿ ಮಿನಿಟ್. ಅಂಜಿನ. ಹಲೋ, ಆಯ್ಜಾ ಇಜ್ಜಿಗೆ ಆತಿಜಿಗೆ ಮುಲ್ಪನೆ ಮುಲ್ಪನೆ ಪ್ರಾಬ್ಲಮ್ ತೂಲೆ ಆತಿಜಿಗೆ ತುಲೆ ತುಲೆ. ಹಲೋ ಅಕ್ಕ, ಈರಾವು ಫೀಸ್ ಟಚ್ ಮಲ್ತಾರೆ ಐಕ್ ಟಚ್ ಮಾ ಟಚ್ ಮಲ್ತಿದ್ದೀನಿ ಓಡ್ಯಾಗ ಆಪುನಿ. ಟಚ್ ಮಲ್ತನ ಮಾತ್ರ ಓಲ ಬೇಲೆ ಆಪುನಿ. ಟಚ್ ಮಲ್ಪಲಿ. ಹಾಂ, ಒಂಜಿ ಟಚ್ ಮಲ್ತನ. ತೂಲ ತೂಲಯ ವರ ಸರಿ ತೂಲಯ ಇಜ್ಜಿಗೆ. ಓಡೆ ಬರ್ಪುನಿ ಅಲ್ಪ ಕಮ್ ಮರ ಬುಡ್ದು ರಡ್ಡು ದಿನ ಎಂಕುಲು ಓರೆಂಕೊಂದುಲ್ಲ ಅಣ್ಣ. ಬರ್ಪುನಣ್ಣ ನಾ. ಏ ಅಪದ ಕಂಬರ್ ತೂಲೇರ ಅಪದ ಕಂ ನಮ್ಮ ಬಂಡತ ಆಮೇತ ಕಂಬೋಬು ಅನ್. ಓಯ್ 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 ಓಯ್. ಆನ ಹೇಳ್ಪ ತೂಲ. ಮರೆ ಓಯ್ ಮರೆ. ಐತೆ. ಮರೆ. ಅಂದಂದೆ. ಅಂದೆ ಅಂದೆ ಆತಿಜಿಗೆ ಆಪುಂಡತಿ. ತೀರ್ದಾದೆ ಎಲ್ಲ பெரிய நேம் ಎಂಕುಲು ಬೇಲಾನ್ ಬರ್ಬಿಟ್ಲಿ ಪಕ್ಕಡಿಜಿನ. ಅಂಚೆ ಆತಿಜಿಗೆ ಆತಿಜಿಗೆ ಅಲ್ಪ. ಆತಿಜಿಲ್ಲ ಇರಗೆ ಇತ್ತ ಇಲ್ಲ ಟಿವಿ ಮುಂದು ಮ್ಯಾಚ್ ತೂಯರ್ ನಾನು ಅದೇ. ಚತ್ತಿಯ ಮೂಲಕ ಏನ್ಲೆ ಇಲ್ಲಡುಂಡತಿ ಈ ಜೋಕುಲು ಬಕ್ಕ ಬುಡಿದಿ. ಯಾನ 4 ದಿನ ಉಸರುಪ್ಪಂದೆ ಜೆತ್ತುಂಡ ಉಂಡತಿ ತಾದ ಆತನ ಮನದಿಗೇನು ಜೇರು ಒಂಜಿ ಗಲ್ಗೆ ಕರೆಂಟ್ ಬಂಡ ಎಬೆ ಓಲ್ಲೇರು ಸೈತೇರು ಬಂಡ. ಅವು ಗೊತ್ತಾವಡು, ಅವು ಗೊತ್ತಾವಡು. ನರಮಾನಿ ಇತ್ತೈತೆ ಬಂಜಿ ನುಪ್ಪು ಇಚ್ಚಿಂದಲ್ಲ ಮನಿಪುಜೇರು ಕರೆಂಟ್ ಇಚ್ಚಿಂದ ಆಗ ಒಂಜಿ ಗಳಿಗೆ ಒಂತರ ಆಪುಜಿ ಅವು ನೆನಪೋಡು ಎಂಗ್ಲ ಬೇಲಾನ್ ಪಡ್ಬಿಡ್ಲಿ ಪೋಲಿ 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 ಇತ್ತ ಬರ್ಪುನೀರು ಕರೆಂಟ್ ಮಲ್ಪ ಯಾನ್ ಇಲ್ಲ ಪೋಪಿನಲ್ ಕೈಜಿ ಕುಲ್ಲು ಸಾಯರ್ ಬಿಡ್ಪುಜೇರು ಅಲ್ಪ. ಅಪ್ಪ ಈರ್ಲ ಒಂಜಿ ಯೂನಿಫಾರ್ಮ್ ಬರ್ದು ಬಲ್ಲಿ ನಮ್ಮೊಟ್ಟಿಗೆ ಬೇಲಾನ್ ಅವ ಅಪ್ಪೇದ ಲಕ್ಷ್ಮಣ ಅಪ್ಪೇದ ಕಂಬೋಡಿಯಾ ಶೇ. ಆಡ ಪಾತೆ. ಈ ಅರ್ಧಂಬರ್ಧ ಗೊತ್ತಿತ್ತಿನಕಲ ಬೇಲವನ್ ಪರ ಗುಡ್ನ ಇಂಚನೆ ಅಪ್ಪು. ಆಡ ಪಾತೆ ಉಂಡಾಪುಂಡ. ಏಳು ಆಡಂಗೆ ಮತ್ತೆ ನಾಯಿ ಹೊಸಪಿ ಇಲ್ಲದ ಎಂಗ್ಲ ಇಲ್ಲ ಟಿವಿ ದಿಯರ ಬುಡುಬುನೆ ಇಚ್ಚಾನ್ ಎಂಗ್ಲ ಇಲ್ಲ ಬರಿತೆಲ್ಲ ಟಿವಿ ತಿಯರ ಬೋಪಾಲ್ ಇತ್ತ ಎನ್ನ ಬಡಿತಿ ಪನ್ಪಾಲ್ ಈ ಕೆ ನೆತ್ತ ಬೇಲನೆ ಬಿಡ್ಲಿ. ಹತ್ತು ಬರಿ. ಕರೆಂಟದ ಬೇಲನೆ ಬಿಡ್ಚಿನ್. ಹತ್ತು ಬರಿತೆ ಇಲ್ಲ ದೈ ಬೋಪಿನಿ ಕರೆಂಟ್ ಉರಿಪಾರೆ ನಾನು ಇಲ್ಲಡು. ಅಂಚತ್ತಿ ಓ ಮಾರಿ ಅವು ಅತ್ತು ಪಂಡ ಟಿವಿ ತುಯರ ಅಡೆ ಬೋಪುನಿ ಮೊಲ್ ಮೊಲ್ಲ ಸೀರಿಯಲ್ ಕನ್ನಡ ತಿ ಎಂಚಿನ ಜೊತೆ ಜೊತೆ ಅಲ್ಲಿಗೆ ತಿಗಲ್ದ ಕಟ್ಟಾಗೆ ಅಡೆ ಪೋಪುನಿ ಕರೆಂಟ್ ಪೋಯ್ ಬೆಟ್ಟಿಗೆ ಪನ್ಪುನಿ ಆಪದ ಇಲ್ಲದ ಪುಂಜು ಕರೆಂಟ್ ಸೈತೇ ಪೋಯಿ ಆತ ಬರ್ತಾನೆ ಎನ್ನ ಪೊಟ್ಟಿ ಅಲ್ತಿಲ್ಲ ಕೊಂಚ ಇದು ಹೋಗು. ಬೆಚ್ಚೋಡು. ಐಕು ಎನ್ನ ಪೊಡಿದು ಪನ್ಪುನಿ ಈ ಈ ನೆತ್ತ ಬೇಲೇನೆ ಬಿಡ್ಲಿ ಕರೆಂಟ್ ಬೇಲೇನೆ ಬುಡ್ಚಿ ಇಲ್ಲ. ಎಂಕಲ್ ಅಲ್ಪ ಕೆಲವರು ಉಲ್ಲೇರು. ನಿಕಲ್ ಲೈನ್ ಮ್ಯಾನ್ ತೂಂಡಾಲ ಕರೆಂಟ್ ಕೈ ಕೊರ್ಪಿನ ಬತ್ತೆ ಬಂಟಿ. ಅಂಚೆ ಬಂಡ್ರ ಬಲ್ಲಿ ಅತೆ. ಕರೆಂಟ್ ಕೈ ಕೊರ್ಪುಣೆ ಅತ್ತೆ ಕರೆಂಟ್ ದೆಪ್ಪುಣೆ ಬಲ್ಲಿ. ಇದೇ ಕೆಲವು ಸರ್ತಿ ಮಾತ್ರ ನಿಕಲ್ನ ಮಸ್ತ್ ಹೆಚ್ಚಾಪಣವೆ. ಅದೇ. ದಾದ ಬಂಡೆ ಇಂಚಿನ ಬಿಲ್ ಕಟ್ಟದಿನ ಕಲ್ಲ ನಿಕಲು ಫ್ಯೂಸ್ ಗೆತ್ತು ಪೋಪುಜಾರ ಏತೋ ಸರ್ತಿ ಆತನು ಏತು ಕಂಪ್ಲೇಂಟ್ ಉಂಡು ಗೊತ್ತುಂಡ ಬಿಲ್ ಕಟ್ಟುಂಡಾಲ ನಿಕಲ್ ಒಂಜಿ ಕನಿಕರ ಇಜ್ಜ ಮಾರೆ ಇಲ್ಲ ಜೋಕುಲು ಉಪ್ಪು ಅಲ್ಪ ಎಲ್ಲೆಲ್ಲಿ ಬಾಲೆಲ್ಲಿ ಪ್ರಾಯದ ಕುಲುಪ್ಪು ಒಟ್ಟರಚಿ ಸೀದಾ ಫ್ಯೂಸ್ ಬತ್ತೊಂದು ಪೋಪಿನೇನಾ ಒಂಜಿ ಪಂಡ್ರ ಇಜ್ಜ ಇಲ್ಲಾಡ್ಬೋದು. ನಿಕಲ್ ಕಟ್ಟದಿನ ಸ್ಲಿಪ್ ಎಂಕ್ಲಾಗ ತೋಚ್ಪೋರ ಇಜ್ಜತೆ ಏತೋ ತಿಕಡೆ ಇಂಚನೆ ಆತನ ನೀರು ಪನ್ಲೆಕನೆ ಬಿಲ್ಲು ಕಟ್ಟದಿನ ಕಟ್ಟದಿನ ಪನ್ಪೇರು ಅವಳು ತೂನಾಗ ಅಲ್ಪ ಎಂಟ್ರಿ ಅದು ಪೂಜಿ ಎಂಕ್ಲು ತನ್ನಾತಿ ಕಂಪ್ಲೇಂಟ್ ಇಜ್ಜನ್ ಎಂಕ್ಲು ಬಿಲ್ಲ ವಕೀಲ್ ಬರ್ರ. ನಿಕಲ ಏರ್ ಅಧಿಕಾರ ಕೊಡ್ತೀರ ಫ್ಯೂಸ್ಗೆ ಪುನಃ? ಓ. ಅಧಿಕಾರ ಏರ್ ಕೊಡ್ತೀರ ನಿಕಲ್? ಎಂಕ್ಲೇರ್ದ ಐಯರ್ ಆಫೀಸರ್ ನಕ್ಲ ಅವ್ಲು ಉಳ್ಳೇರು ಅಕಲ್ ಪರ್ಮಿಷನ್ ಕೊರ್ಪುನಿ ನಿಕಲ್ ಪನ್ಪಾರತೆ ಕೆಲವು ಜನಕ್ಕಳು ಅಂಚನೆ ಆಲ ಅಕ್ಕ ಕಟ್ಟುವಾಳು ಇಂದು ಪಪ್ಪ ಕಟ್ಟುವೇರು ಪಂಡದು ಸೀದಾ ಪೋಪೇರು ಅಕಲೆ ಲೇಲೆ ಪೂಜೆ ಅಕಲ್ ಬರ್ಪೇರು ಆತೋರ್ ತನ್ನ ಮುಲ್ಪ ಪೀಸ್ಕೊಂಡು ದಾಪು ಬಕೈರು ಎಂಕಲ್ನ ಬೇಲದ ಬಗ್ಗೆ ಪಾತೆರುಚಿ. ಇಜ್ಜಿ, ಅಂಚೆ, ಅಂಚೆ, ಇಜ್ಜಿ, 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 ಅಭಿಮಾನ ಉಂಡು ಅಭಿಮಾನ ಉಂಡು ಅಂಡ ಕೆಲವು ಸರ್ತಿ ಬೆಚ್ಚಾಪುಂಡಿ ಬೆಚ್ಚಾಪುಂಡು ಎಂಚಿನ ಮಂಡ ತುಲೆ ಎಂಕಲ್ನ ಇಲ್ಲದ ಬಿಲ್ಲು ಪೂರ ಕಟ್ಟದು ನಮ್ಮ ಪೂರ ಕರೆಕ್ಟ್ ಮಲ್ಪುವ ಓಕೆ ಬರಿತಿ ಇಲ್ಲದ ಕಟ್ಟುಜಿ ಬತ್ತದ ಎಂಕಲ್ನ ಇಲ್ಲದ ಫೀಸ್ ಗೆತ್ತುಂಡು ಬೆಚ್ಚ ಅವಂದೆ ಕುಲ್ಲುಂಡೆ. ಅವು ನಂಬರ್ ಮಿಸ್ಟೇಕ್ ಆದು ಎಂಚಿನ ಮೀಟರ್ಡ್ ನಂಬರ್ ಒಂಚೂರು ಇತ್ತೆ ಕಂಪ್ಯೂಟರ್ ಅತ್ತೆ ಮತ್ತೆ ಕೈಟ್ ಬರೆಪುನತ್ತ ಚಟ್ಟ ಕಂಪ್ಯೂಟರ್ ಒಂಚೂರು ಮಿಸ್ಟೇಕ್ ಆಪುಂಡು. ಮಿಸ್ಟೇಕ್. ಮಿಸ್ಟೇಕ್ ಆಗಿಬಿಟ್ಟು అయిపోయి ఒక ಇತ್ತದ ಇಲ್ಲ ಅಲ್ಲಿ ಜನ ಉಂಡ ಇತ್ತದ ಇಲ್ಲ ಅಲ್ಲಿ ಜನ ಅಲ್ಲ ಪೂಜಿ ಪಗೆಲ್ ఒక ಫೀಸ್ ಬತ್ತೊಂದು ಬೋನ್ ಸೈಪುನೆ. ನಮ್ಮ ಬುಡ್ಪುಜಿ ಅಂಚ. ಅತಿ ಇರು ಬುಡ್ದಿನ ಇರು ಕರೆಂಟ್ ಪತ್ತೊಂದ್ಲೆ ರಗಾಲೇಜ್ ಪಕ್ಕ ಪೋಲೆ ಅತಿ. ಅತಿ ಇತ್ತೆ ಗುಂಡೊಂಜಿ ಸರಿ ಮಸ್ತ್ ಕೊರ್ಲೆ ಮಾರ್ರೆ. ಇರು ಐನ್ ಬಂದ್ ಮಲ್ಪೆ ವ್ಯಾಪಾರ ಐನೆ ದರಿದ್ರ. Okay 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 okay. ಪೊಸತ್ತ ಅಂದತೆ ಗಾಡಿ ಕುಲ್ಲು ನಿಮ್ಮ ಗಾಡಿ ಗಾಡಿ ಪೊಸತ್ತಿ ಯಾನತ್ತು ಗಾಡಿ ಪೊಸತ್ ಒಂದು ನಿಕಲೆಗ್ ಪೂರ ಹೆಲ್ಮೆಟ್ ಪೂರ ದಿವಡಪ್ಪನತಿ ಬೇಲೆ ಮಲ್ಪನಾಗ ಹೆಲ್ಮೆಟ್ ಎಂಕಲ್ನ ಬೈಕ್ ದಕ್ಕ ಯಾನ್ ಬಣ್ಣ ಮುಲ್ಪ ಉಲ್ಲ ಆಯ್ತಾ ಪಾಡ್ದಜಿ ದಿವಡಪ್ಪನತಿ. ಎಂಕಲ್ನ ಡ್ಯೂಟಿ ಅತಿ ಎಂಕಲ್ನ ತರಟಿ ಸೇಫ್ಟಿಗೆ ಬೋಡೆ ಬ್ಯಾಗಿನ ಎಂಕ್ಲ ಕಂಬದ ಮಿತ್ತುಪ್ಪುವ ಕೆಲವು ಮಾರ್ಲು ದಾತ ಅಂದಿಜ್ಜಿ ಫೋನಾಗ ಸಾಧಿಕೆ ಅಣ್ಣ ಗಂಟೆ ತಾನು ಆಕೆ ಎನ್ನಕ್ಕೆ ಎಂಕೆ ಪೋಟಿಗೆ ಆಪುಣ ಎಂಕ್ಲು ಒಟ್ಟಿಗೆ ಪೋಯರ ಡೋನ್ ಅಣ್ಣ ಆಯ ಪಣ್ಣಗೆ ಪಣ್ಣುಡತಿ ಆ ಒರ್ಮರೆ ಅಂಡ್ ಫೋನ್ ಆಯ ನಮ್ಮಡ ಗಂಟೆಗೆ ಮಾರ್ದೆ. ಅಂದ. ಹಾಂ ಕೆಲವರು ತಲೆ ಹಲೋ ಎಂಕ್ಲು ಕರೆಂಟ್ ಬೇಲೆ ಮಲ್ತೊಂದುಲ್ಲ ಮಾರ್ರೆ ಒಂಚೂರು ಹೆಚ್ಚು ಕಮ್ಮಿ ಕರೆಂಟ್ ಮೀನ್ ಟಚ್ ಆಂಡ ಪೋಜಿ. ಅಲ್ಲ ಬಂಡ ಗುರುತದಕುಲು ಅದೇ. ಗುರ್ತಪ್ಪಾಡು ಮಾರ್ಲಿ ಏರಪ್ಪಾಡು ಕೆಲವರಿಗೆ ಒಂದು ಸೀಕೋ. ಅಭಿಮಾನಿ. ಎಂಜಿನ ಅಭಿಮಾನಿ. ಅಂಚೆ ತೀರ್ನ ಒಂಜಿ ಕುಸಿಟ್ಟು ಹಲೋ ಬಂಡಿ. ಲೈನ್ ಮ್ಯಾನ್ ನಕ್ಲೆ ಅಭಿಮಾನಿ ಉಳ್ಳೇರಿ ಅಭಿಮಾನಿ ದಾಲಜ್ಜಿ ಅಭಿಮಾನಿ ಬಂಡದ ಅಕಲ್ ಎತ್ತೆ ಬಂಡದ ಪೋಯರ್ಲಜ್ಜಿ ಎಂಕಲ್ ಡ್ಯೂಟಿ ಕ್ರಮ ಉಂಡು ಎಂಜಿನ ಅಂದಕೇಂಡ ನಿಕಲ್ನೈತೆ ಕರೆಂಟ್ ಪೋಂಡ ನಿಕಲ್ ಡೈರೆಕ್ಟ್ ಅಡೇಗೆ ಕಂಪ್ಲೇಂಟ್ ಮಲ್ಪೋಡು ಅಲ್ಪ ಕಂಪ್ಲೇಂಟ್ ಎಂಕ್ಲೆ ಮೊಬೈಲ್ ಬರ್ಪುಂಡು ಎಂಕ್ಲು ವಾ ಲೈನ್ ಉಲ್ಲ ಅಂದ. ಅವು ಕಂಪ್ಲೇಂಟ್ ಬತ್ತಿ ಬೆಟ್ಟಿಗೆ ಎಂಕ್ಲು ಆ ಜಾಗ ಪೋಡು ಇಜ್ಜಿಂದ ಎನ್ನ ದೋಸ್ತಿನ ಇಲ್ಲು ಬಂಡದು ಆ ದೋಸ್ತಿ ಇಲ್ಲ ಅಲ್ಲಿ ಕರೆಂಟ್ ಪೋತನಿಗೆ ಬಂಡದು ನಮ್ಮ ಪೋದು ಲೈನ್ ಪೋದು ದಾಲ ಹೆಚ್ಚು ಕಮ್ಮಿ ಅಂಡು ನಮ್ಮ ಜೀವಗೂ ನಮ್ಮನೇ ಜವಾಬ್ದಾರಿ ಆಫೀಸ್ ದಾಲೇಜ್. ಅಂದ ಓ ಅಂಚೆ. ಮತ್ತ ಜೀವ ಪೋಪುನ ಜಂಬರ ಫ್ರೆಂಡ್ಶಿಪ್ ನೆಟ್ ಮತ್ತ ಇಜ್ಜಿ. ಹಾ ಹಾ ಹಾ. ಫ್ರೆಂಡ್ಶಿಪ್ ನಮ್ಮ ಮಲ್ಪು ಮಲ್ಪುಜೆ ಅಂದಾಯ್ತು ಮಾನವೀಯತೆ ಮಲ್ಪೋಡು. ಕಂಬೋಗು ಮಿತ್ತು ಪೋನಾಗ ಈ ಬೈಕ್ದ ಹೆಲ್ಮೆಟ್ ಉಂಟು ಅಂತ ಅಂಚಿನ ಹೆಲ್ಮೆಟ್ ಮಾಡೋಡಿ ಒಂತ ಸೇಫ್ಟಿ ಹೆಚ್ಚಾಪುಂಡು. ಅದೇ. ಹ್ಞೂ ಒಂದೇಟ್ ಬಂಡ ಒಂಚೂರು ಇತ್ತೆ ಇಂಚ ಮಂಡೆತ್ತ ಅಂದ ಆಯ್ ಕೂಡಲೇ ತಿರ್ತು ಬುಂಡವು. ಈರೆ ನಾನು ಸಸಾರ ಮಲ್ಪುಂಡು ಮರ್ಚಿ ಎಂಕ್ಲೆಗ್ ಹೆಲ್ಮೆಟ್ ಇಟ್ಲ ಗೊಬ್ಬರ ಗೊತ್ತುಂಡು. ಇಂಚ. ಹಾಂ ಯಾನ್ ಗೊಬ್ಬಾದೈತಿ ಆನಿವಾರ ಯಾನ್ ಬನ್ನಾಗ ಪೊಲೀಸ್ ನಾನು ಟ್ರಾಫಿಕ್ ಪೊಲೀಸ್ ಪತ್ತಿ ಪತ್ತದೆ ಫೈನ್ ಕಟ್ಟೋಡು ಬಂಡೆ ಯಾನ್ ಪಂಡೆ ಮುಲ್ಪಂಡೆ ಒಂಜಿ ಲೈನ್ ಹಾಲಾತಂಡೆ ಅವನು ತುಯರ ಬತ್ತಿನ ಬಂಡ. ಹೆಲ್ಮೆಟ್ ಪಾಡ್ದಿತ್ತು. ನಾನು ಬಾರ್ದಿಚ್ಚಿ ಪಂಡ ಅರ್ಜೆಂಟ್ ಮುಟ್ಟೋಕತೆ ಪಂಡ ಬೋನು ಇಂಬೆ ಬುಟ್ನೇ ಇಜ್ಜತಿ ಬೊಕ್ಕ ಯಾನ್ ಫೈನ್ ಕಟ್ಟದು ಯಾನ್ ಪೋಯಿ ನಾನು. ಅಂದ. ಫೈನ್ ಕಟ್ಟದೆ ಐದು ದುಂಬು ಪೋಲಿಗೆ ಐದು ದುಂಬು ಇಂಚ ಪೋಯರ ಬಲ್ಲಿಗೆ ಫೈನ್ ಕಟ್ಟಿ ఆయన ಪೊಲೀಸ್ ಸ್ಟೇಷನ್ 3 ಲಕ್ಷ ಬಾಕಿ ಇತ್ತನು. ಏನ? ಕೆ ಇನ್ನತ್ತ ಕಾಸು ಕಟ್ಟಂದೆ. ಬಿಲ್? ಬಿಲ್ ಕಟ್ಟಂದೆ ಸೀದಾ ఆయన ಆಫೀಸ್ పోయి ಪೂರ ಫೀಸ್ ತಂದು ಸೀದಾ ಕೊಣದಿಲ್ಲ ಅಲ್ದಿ. ಅಂದ. ಇಜ್ಜೆ ಇಜ್ಜಿ ಎತ್ತು ಸಮ ಇರ್ದು ಬೊಕ್ಕ ಐದು ಬೊಕ್ಕ ಬುಲಿಪ ನಮ್ಮಡೆ ಬರ್ಪುಜಾರ. ನಾನು ಆತೀನಿ ಅವು ಒಂದು ಒಂದು ಅಕ್ಲೆ ಕಾಸು ಪಾಸ್ ಆವడం ನಾನು ಅನುಭವಿಸಾ ಗೌರ್ಮೆಂಟ್ ಇರ್ತಾವಚಾ. ಓ. ಈಗ ನಮಕ್ ಗೌರ್ಮೆಂಟ್ ತೊಲೆ ಗೌರ್ಮೆಂಟ್ ಗೊಬ್ಬರ ಎಲ್ಲ ಗೊತ್ತುಂಟು. ಒಂದು ಇರ್ನ ಕೈಕಾರ್ ಬರ್ತದ ಜರ. ಬಾಕ ಬತ್ತಂದೆ ಬತ್ತಂದೆ ಒಂದು ಫೀಸ್ ಕೊಂತೀನಿ ಆನಂದ್ ಕನ್ಫರ್ಮ್ ಅತ್ತ ಅಂಚಾದು ಒಕ್ಕ ನಮ್ಮ ನಮ್ಮ ಕೆಲವು ಗೊಬ್ಬ. ಅಂಚಪುರ ಮಲ್ಪಾರ ನೀಕು. ಅವು ಪೂರ ಅನ್ಪಂಗಿಲ್ಲ. ಒಂಚೂರು ಉಪ್ಪಾಡ. ಗೆಲ್ಲು ಕಡಪಾರೆಲ್ಲ ಕಲ್ಪ ಇರತಿ. ಎಲ್ಲಿ ಕಡ್ಪೇರೆ ಕಲ್ಪಾವ್ ನೆಂಚಿನಿ ಅವು ಇಲ್ಲ, ಅದು ಮಲ್ಲ ಉಂಡು ಬೇಲೆನ ಇಲ್ಲ, ನಮ್ಮ ಕಣಕ್ ತರ್ಪು ಜನ ಅಂಚನೆ ಅತ್ತ ಮಲ್ಲ ವಿಷಯ ಅಂಚಿನ. ಕನಕ್ ದರ್ಬಾರೆಲ್ಲ ಗೊತ್ತು ಪಡತ. ತಾನೆ. ಅಪ್ಪಣ. ತಾನೆ ದರ್ಪಂದೆ ಮಲ್ಲ ಮಲ್ಲ ಕಲೆ ಗೊತ್ತು ಇದೇ ಬಂಡ ಕೆಲವು ಪಾಚಿಟ್ಟು ಪುಟ್ಟು ತಿಪ್ಪಿ ಈ ಬೇಲೆ ದಾತ ಬಂಗದ ಬೇಲೆ ಬೇತೆ ಹೋಗ್ಲಜ್ಜಿ. ನಿಕುಲು ಸಾಧಾರಣ ಒಂಜಿ ಡಾಕ್ಟರ್ ಇತ್ತಿನಲ್ ಕಥ ರಾತ್ರಿ 12 ಗಂಟೆಗೆ 1 ಗಂಟೆ ಲಕ್ಕ ಕೇಂಡಲ. ಬರೋಡಿ ಬರೋಡಿ ಅವು ಅಂಚ ಬಂಡದು ತುಕ ಎಂಕಲ್ ನಕಲೆ ಸೇ ನಮ್ಮ ಲೈನ್ ಮ್ಯಾನ್ ನಕಲೆ ಒಳ್ಳೆ ಸನ್ಮಾನ ಆತಿನ ತೂತಾರೆ. ಸನ್ಮಾನ ಆಪುಜಿ ಅಂಡದಲ್ಲ ಕೊರ್ಪೇರ ಇಂಚ. ಚಿಲ್ಲಾರಿ ಕೊರ್ಪೇರಿಯ ಬಾಬಾ ಅವು ಏನು వచ్చಿ ಕರೆಂಟ್ పోపుಡತ ಕರೆಂಟ್ పోనక 10 15 ಫೋನ್ ಬರ್ಪು ಅವಳ ಮಲ್ಲಾಯ ಫೋನ್ ಬರ್ಪುಜಿ ಮಲ್ಲಕ್ಕಲ ಇಲ್ಲಲ್ದು ಫೋನ್ ಬರ್ಪುಜಿ ಮತ್ತು ಇಲ್ಲ ಇಲ್ಲ ಪಾಪದಕ್ಕಲ ಇಲ್ಲಲ್ದು ಫೋನ್ ಬರ್ಪುನಿ ಫೋನ್ ಬತ್ತದು ನಮ್ಮ ಪೋಯ ಐನು ಒಲ್ಪ ಮಿಸ್ಟೇಕ್ ಉಂಡು ಐನು ಮತ್ತು ತುಯ್ಯ correct on current ಬತ್ತನ ಬಣ್ಣ ಕರೆಂಟ್ ಬತ್ತುಂಡು ಡು ಬಣ್ಣದೊಂದು ಶಬ್ದಕ್ಕೆ ಎಂಡಾನ್ ಮಾತೆ ಇಲ್ಲದ ಬಾಕಿ ಅಡಿಗೆ ನನ್ನ ಕೊರ್ರೆ ತಿಕ್ಕೊಂಡಾತ ಐಕ್ ಒಂಜೆ ಒಂಜಿ ಅರಮನಿ ಐಟ್ ಪಾಪ ತಕಲು ಬತ್ತದ ಒಂಜಿ 20 ರೂಪಾಯಿದ ಕಾಸುನು ಒಂದು ಪಾತ ಎಂಕ್ಲ ಪನ್ಪ ಎಂಕ್ಲ ಬಚ್ಚು ಎಂಕ್ಲೆ ಸಂಬಳ ಒಂದು ಬಚ್ಚು ಅಂಚತ್ತ ಎಂಕ್ಲಿಂದು ಎಡ್ಡೆಡ್ ಕೊರ್ಪುನಿ ಒಂಜಿ ಚಾ ಬರಲಿ ಪನ್ಪೇರು ಅಂಚ ಒಂಜಿ 20 ರೂಪಾಯಿ 50 ರೂಪಾಯಿ ಇಂಚ ಕೊರ್ಪೇರು ಮರ ಅಲ್ಲ ಅಲ್ಲ ಅಂಚು ಬಗ್ಗುಡು ಅಂಚು ಬಗ್ಗುಡು ನೇ ಇಂಚು ಇಂಚು ಐಪ್ಲೆ ಇಂಚು ಐಪ್ಲೆಗೆ ಇಂಚಿನೇ ಎಡಾಪುನೆ. ಇಂದು ಪುರ ವಿಷಯ ಗೊತ್ತಿತ್ತು ಜಂಕ್. ಬಾಕ ಐಕ್ ಗೊತ್ತು ಪೆರೆ ಹೊರ ಬರೋಡು ಎಂಕ್ಲೊಟ್ಟಿ ಬಂಗದ ಬೇಲೆ ಅನ್ಪರುತ್ತೆ ಅಪ್ಪ ಪೋದು ಖಾಲಿ ತೂಂಡಲ್ಲ ಅವು ಅಕ್ಕಲಿಗೆ ಅಡ್ವೈಸ್ ಮನ್ಪರ ಬಾರಲ್ಲಿ ಖಾಲಿ ತೂಂಡು ತೂದು ಬರೋಡು ಅವು ಈ ಬೇಲೆ ಬಂಗ ಉಂಡು ಈ ಬೇಲೆ ಬಂಗ ಉಂಡು ಗೊತ್ತಾಪುನು ಕೆಲವರು ಎಂದ ನಿಕ್ಲೆ ಗೊತ್ತು ಜಿತ್ತ ಕರೆಂಟ್ ಒಲ್ತು ಪೋತುನು ಗೊತ್ತಾಪುಡ ಓಲ್ ಓಲ್ ಮಿಸ್ಟೇಕ್ ಉಂಡು ಗೊತ್ತೇ ಆಪುಜಿ. ನಿಕಲೆ ಗೊತ್ತಾವಡತ. ಎಂಕ್ಲೆ ಗೊತ್ತಾವಡು ಎಂಕಲ್ ನಾಡೋಡತ್ತ ಕೈಪಾಡಿ ಬೆಟ್ಟಿ ಗೊತ್ತಾಪುಂಡ ಆ ಒಂದು ಸರಿ ಇಜ್ಜಿಂದು ಅವು ಇಜ್ಜಿ ಬಂಗೊಂಡಾಯ್ತು ಅವೇ ಜೋಕುಲೆಕ್ಕ ಪಾತ್ರ. ಇದೆ ಮೇರೆ ಲೈನ್ ಮೇರೆ. ನೇ ಎಂಕೆ ಒಂದು ಟ್ಯಾಪ್ G line man line man ಎಂಕ್ ಪುದಾರ್ ಉಂಡು ನವೀನ ಎನ್ನ ಪುದಾರ್. ನವೀನಣ್ಣ. ಹಾಂ. ಅತ್. ಅಂಚೆ ಒಟ್ರಾಸ್ ಪಾತ್ರ ಎಂಕ್ಲ ಇಲ್ಲ ಜೋಕುಲೆಗ್ ಅಂಚನೆ ಸಾಲೆಡ್ ಟೀಚರ್ ಪನ್ಪುಣಿಗೆ ಎನ್ನ ಮಗನ್ ಏ ಲೈನ್ ಮ್ಯಾನ್ ಮಗ ಇಲ್ಲಿ ಬಾರ ಏತ್ ಅವ್ರು wrong, ಅವ್ರು ಎಂಕ್ಲೆ ಪುದಾರಿಜ್ಜ ಲೈನ್ ಮ್ಯಾನ್ ಬಂಡ ಲೈನ್ ಮ್ಯಾನ್ ಅಂದೆ ಪುದಾರ ಎನ್ನ ಮಗ ಈ ನಿಕ್ಕಲ ಅಗಲ ಒಂದು ಕಾಂಡೆ ಪ್ರೇಟ್ ಆಪುಂಡತೆ ಪ್ರೇಟ್ ಅನ್ನ ಕೈ ಲೈನ್ ಬೋದು ಉಂಟು ನೇಜಿ. ಅವು ಲೈನ್ ಆತಿ ಅಪ್ಪ ಅಕ್ಕಲ್ ಮಾತಿರಲ್ಲ ಲೈನ್ ಮ್ಯಾನ್ ಜೋಕ್ಲೆ ಐಜ ಲೈನ್ ಆತು ಕೋಪಾರ್ಪುಂಡ ಆಗ. ಕಂಬ ಮಿತಾರ್ ಜರಿತೆ. ಈ ಜಂಕ್ ಇಲ್ಲ ಅಲ್ಲ ಇತ್ತೆ ಬಚ್ಚುನತಿ ಒಕ್ಕ ಕಂಬ ಉಕುಲು ಜನ ಇದ್ದೀರಿ ಏನಾಕ್ಲ ಸೀನಿಯರ್ ಅತ್ತ ತಿರ್ತದಲ್ಲ ಮಿಸ್ಟೇಕ್ ಇತ್ತರ ಪನ್ಪುನಿ ತೂದು. ಓ ಇತ್ತ ಪಂಡ ಇರ್ನ ಅಂತ ಸೀನಿಯಾರಿಟಿ. ಅಂದ ಅಂದ. ಕಂಬ ಖಾಲಿ ಕೈ ಕೊರ್ರೆ ಮಾತ್ರ ಇರೆ ಕಂಬದಲ್ಲಿ ವೈರ್. ಒಂಜಿ ಕಂಬೋ ಕೈ ಕೊರ್ಪುನಿ ಇಂದ್ ಪನ್ಪುನಿ ಗೊತ್ತು ಬೋಡು ಕೆಲವು ಜೋಕುಲು ದಾದ ಮಲ್ಪ ಗೊತ್ತುಂಡೆ ಜೋಕುಲು ವಿಷಯನೇ ಗೊತ್ತು ಪುಜಿ ಅಕ್ಲು ಸ್ವಿಚ್ ಬಾಕ್ಸ್ ತಲ್ಪ ಮತ್ತೆ ಗೊಬ್ಬೊಂದು ಉಪ್ಪೇರು ಐಕ್ ದಾದನ ಒಂದು ಪೆನ್ ವಾಡ್ನಿ ಅವು ತಿಗಲ್ದಾಟ ವಾಡ್ನಿ ಒಂಚೂರು ಹೆಚ್ಚು ಕಮ್ಮಿ ಪೋನು. ಕೆಲವರು ಐಟು ಎಂಚ ಹುಷಾರು ಉಪ್ಪೇರು ಗೊತ್ತುಂಡೆ ಕೆಲವರು ಖಾಲಿ ವೈರ್ನ ಅರ್ತನು ನಮ್ಮ ಜೋಗು ತಾಗದು ಲೈಟ್ ಬತ್ತಾಯಿರು. ಕೈಟ್. ಕೈಟ್ ಬತ್ತಾಯಿರು. ಇರ್ಮಾಲ್ ಪೋರ. ಹೆಂಕತ್ತೆ ಐಕ ಮತ್ತೆ ಹುಷಾರು ಬೋಡು ಅವು ಟೆಕ್ನಿಕ್ ಅವಂಜಿ ಅವು ಅಕ್ಲು ಬತ್ತಾಯಿರು ಬಂದು ನಿಕ್ಲು ಬತ್ತಾಯಿರಂಡ ನಿಕ್ಲೇನು ಅಂತ ಬರ್ತಾರೆ ಅವು ಆ ಜಾಗಡ್ ಬತ್ತಾವಡು ಅಂಚ ಜಾಗ್ರತೆ ಬೋಡು. ಬತ್ತನಾ ಆ okay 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 ಬರ್ಬೆ ಬರ್ಬೆ current ಬತ್ತನಿಗೆ ಬರ್ಬೆ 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 ತಿಕ್ಕಗ ಹಾಂ ಬರ್ಬೆ ಬತ್ತನಿಗೆ ಕರೆಂಟ್ ಬತ್ತನಿಗೆ. ಎಂಚೆ ಎಂಚೆ ಜನಕ್ಕುಲು ಉಲ್ಲೇರು ಒಂಜಿ ಕರೆಂಟ್ ಬತ್ತಿನ ಅಕ್ಲು ಕಂಬೋಡು ಬೇಲೆ ಮಲ್ತೊಂದುಲ್ಲೇರು ಕರೆಂಟ್ ಬತ್ತಿನ ಅಂಚನೆ ನಾ ಗೊತ್ತುಜ ಮೂಜಿ ಕಾಸ್ತ ಇಟ್ಟು ಒಂಜಿ thanks ಬಂದಂದೆ ಪೋಯೆ ಬೊಕ ಇಂಚಿನ ಅಕ್ಲೆ ನಮ್ಮ ಹೆಲ್ಪ್ ಮಲ್ಪುನ ನಮ್ಮ ಡ್ಯೂಟಿ ನಮ್ಮ ಕರ್ತವ್ಯ ಬಣ್ಣದ ಮಲ್ಪೊಡತ್ತಂದೆ ಮೊಕ ಜನಕ್ಕುಲು ಎಡ್ಡೆಲ್ಲೇರಂದು ಬಿಲ್ಕುಲ್ ಮಲ್ಪರ ಅಲ್ಲಿ ಈ ಬೇಲೆನ್ ತೂನಗೊರ ಬೇಜಾರಲ್ಲ ಆಯ್ತಾ ಅಲ್ಲಿದು ಆ ಬನ್ನಿ ಬನ್ನಿ ಹೋಗುವ ಅವ ಹೋಗಿ ಆಯ್ತು ಕಾಲ್ ಎಂಚಿನ ಒಲ್ಪ ಉಪ್ಪುಂಡವು piece fuse metre ತಲ್ಪನೆ fuse ಉಂಡು piece of fuse ಎಂಚಿನವು fuse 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 fuse. ಒಂಜಿ ಸ್ಪೆಲ್ಲಿಂಗ್ ತಪ್ಪರೆ ಪುರ್ಸೊತ್ತು ಜೈನ್ ಪತ್ತೊಂದು ಅವು ಗೊತ್ತುಪ್ಪಿ ಆ ಒಂಜಿ ಹಿರಿಯನ್ ಮಿತ್ತಿರಿ ತಿರ್ತು ಮಲ್ಪುಣಿಗೆ ಮಗ ನೇನು ಒಂಜಿ ಫ್ಯೂಸ್ ಕೊಲ್ಲ ಟಚ್ ಮಲ್ತನ ಮಾತ್ರ ಹೋಗ್ಲ ಬೇಲೆ ಆಪುನಿ ಟಚ್ ಮಲ್ಪುಲಿ ಹಾಂ ಒಂಜಿ ಟಚ್ ಮಲ್ತನ ಟಚ್ ಮಲ್ತನ ಪಾಸ್. ನೀವು ಅರವಿಂದ್ ಬೋಳಾರಲ್ವಾ? ಹೇಳು ಲೈನ್ ಲೈನ್ ಅಲ್ವಾ ಹಾಗೆ ಕಾಣ್ತೇನೆ ಅಲ್ವಾ? ಹೊಂದಾಣಿಕೆ. ಹಾಂ. ನಿಮ್ಮ ಮೊಬೈಲ್ ನಿಮ್ಮದೇ ನೋಡ್ತಾ ಇರ್ತೀನಿ ನಾನು ಎಲ್ಲಿ ನೋಡ್ತಾ ನಿಮ್ಮಲ್ಲಿ ಕರೆಂಟ್ ಉಂಟಾ? ನಮಗೆ ತಮಾಷೆ ಮಾಡ್ತಿದ್ದೀರಲ್ಲ. Okay sir, thank you. Thank you thank you thank you thank you. ಓಯ್ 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 ಓಯ್. ಅಲ್ಪ. ಒಂಜಿ ಮಿನಿಟ್, ಒಂಜಿ ಮಿನಿಟ್. ಇದೆಲ್ಲ ಕಾಮಿಡಿ ವಾತಿರ್ನು ಮಾರ್ರೆ, ಮಾರ್ಲೇನೆ. ಅಂಚೆ ಅಂಚೆ ತಾರು ಉಲ್ಲೇರತ್ತ. ಇರು, ಒಂಚೂರು ಒನ್ಪ ಕುಲ್ಲೆಲ್ಲ ಒಕ್ಕಡೆ ಇಜಾ ಇದೆ ತುಲೆ ಅವಳ ಕರೆಕ್ಟ್ ಉಂಡು ಪನ್ಪೇರು ಬೊಕ್ಕ ಎಂಚ ಪೋತಿನ ಎಂಚವು. ಎಂಕ್ಲೆಗ್ ವರ ಬೋಯ್ತಾ ಅಂದ್ ಗೊತ್ತಾಪುಜಿ, ಮಿಸ್ಟೇಕ್ ಅಂಜಿನ ಅಂದೇ ಗೊತ್ತಾಪುಜಿ. ಈ ನಾಲ್ಕು ನಿತ್ತೆ. ಮನ್ಪುಂಡು ಎಂಚಿನ ಮನ್ಪುಂಡು, ಇನ್ನು ಶೂಟಿಂಗ್ ಮಲ್ಪುಂಡು ಮನ್ಪ ಕುಲ್ಲೇರ. ಕರೆಂಟ್ ಕೈ ಕೊರ್ಪುಣೆ ಅತ್ತೆ, ಕರೆಂಟ್ ದೆಪ್ಪುಣೆ ಬನ್ನಿ. ಕರೆಂಟ್ ಕೈ ಕೊರ್ಪುಣ ಇರ್ ನಾವು ಕರೆಂಟ್ ಭಾಷೆ ಬೇತೆ. ದೆಪ್ಪುನ, ಕರೆಂಟ್ ದೆಪ್ಪುನ ಒಂಜಿ ಕಂಪ್ಲೇಂಟ್ ಉಂಡು ನಿಕಲ್ನ. ಇರ್ನ ಕರೆಂಟ್ ಕೈ ಕೊರ್ಪುಣ ಅವು ಭಾಷೆ ಬೇತೆ. ಬೇತೆ. ಅವು ಇನ್ನು ಎಂಕ ಪಂಡ ಕರೆಂಟ್ ಕೈ ಕೊರ್ಪುಣ ಪಂಡ ಕರೆಂಟ್ ಕೈ ಕೊರ್ನ ಆಯ್ತು ಐತೆ. ಕರೆಂಟ್ ಕೈ ಕೊರ್ಪುನ. ಉಜಿರಿಕ ಇಲ್ಲ ಕೇತ್ ದಿಕ್ಕು ಅಂಚೆ ಒಂಜಿ ಮಕ್ಕಳ. ಹಾಂ. ಮಾಡೋಡು. ಎನ್ನರು ದೋಸ್ತಿ ಇಲ್ಲಿ ಆಯನ ಇಲ್ಲದ ಜಾಲ್ದ ರಡ್ ಲೈಟ್ ಐತೆ ಗೊತ್ತು, ಮಲ್ಲ ಕಲ್ವೆ. ಅಂದ. ಮಲ್ಲ ಕಲ್ವಿ. ಒಂದು ತಿಕ್ಕದ ಬುರಿಯ ಮಾಡುದು. ಇರ್ಲ. ಪಂಡು ತಿಕ್ಕದ ಬುರಿಯೇ ಬತ್ತನಾ? ಆ, ಓಕೆ ಓಕೆ ಓಕೆ, ಬರ್ಬೆ ಬರ್ಬೆ, ಕರೆಂಟ್ ಬತ್ತನ್ಗೆ ಬರ್ಬೆ ಬರ್ಬೆ ಬರ್ಬೆ. Thank you. ತಿಕ್ಕಗ. ಹಾಂ, ಒಂಜಿ ಮಿನಿಟ್, ಒಂಜಿ ಮಿನಿಟ್, ಒಂಜಿ ಮಿನಿಟ್, ಒಂಜಿ ಮಿನಿಟ್, ಒಂಜಿ ಮಿನಿಟ್, ಒಂಜಿ ಮಿನಿಟ್. ಅಂಜೆ ನಿಂತಲ್ಲ, ಅಂಚೆ ನಿಂತಲ್ಲ. Be like Bola.